Morning, welcome back to my YouTube channel. ಯಾನ್ ಬೇಲೆಗ್ ರೆಡಿ ಆದ್ ಕುಲ್ದೆ. ಚೂರು ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗಾನ ಅಂಚ ಮಿತ್ತ್ ಬೈದಿತ್ತೆ. ಚಾಮತ ಪರ್ದಾತಿಜಿ ನನ್ನ ಪರೋಡಾತ್ರೆ. ಎಂಕ್ ಆ್ಯಕ್ಚುಲಿ ವ್ಲಾಗ್ ಮನ್ಪೆರ್ನೇ ಮೂಡಿಜ್ಜಾಂಡ್, ಆಂಡಲ ಮನ್ಪುಗ ಅಂದ್ ಮಂತಿನಿ. ದಾದ ಪಂಡ, ಎಂಕ್ಲ ಪುಚ್ಚೆ ಇಜ್ಜಿ ಪಂದಿತ್ತೇನು. ಅವು ಬೈದಿಜ್ಜಿ ನನಲ. ವಿಷಯ ದಾದ ಪಂಡ, ಶನಿವಾರ ಇಜ್ಜಾಂಡವು, ಶನಿವಾರದ ಬೊಕ್ಕ ಇಜ್ಜಿ. ಕೋಡೆ ಐತಾರ ಅಮ್ಮಗ್ ಬೇಲೆ ಇತ್ತನ, ಯಾನ್ ಇಲ್ಲಲೆ ಇತ್ತೆ ಫುಲ್. ಕೋಡತ್ ಕೋಡೆ ಅಂದ್, ಕೋಡೆ ಮಂಗಳವಾರ ಅತ್ತ? ಕೋಡೆ ಅಮ್ಮ ಇಂಚನೆ ಎದುರಿಲ್ಲದ ಆಂಟಿಡ ಪಂಡೆರ್. ಎದುರಿಲ್ಲ ಪಂಡ ಅವಳು ರೋಡ್ ಕ್ರಾಸ್ ಮಂತುದು ಪೋಡು, ಅವಳೊಂಜಿ ಎದುರು ಇಲ್ಲುಂಡು ಆಂಟಿನ. ಆರು ಅರ್ಡ ಅಮ್ಮ ಪಂಡೆರ್ಗೆ, ಇಂಚನೆ ಎಂಕ್ಲ ಪುಚ್ಚೆ ಇಜ್ಜಿ ಇಂದ್. ಐಕಾರ ಆಂಟಿ ಪಂಡೆರ್ಗೆ, ಮುರಣಿ ಒಂಜಿ ಎಂಕಲ್ನ ಜಾಲ್ಡ್ ಇತ್ತುಂಡು ಪುಚ್ಚೆ, ಶೋಕ್ ಇತ್ತುಂಡು, ಗುಂಡು ಗುಂಡಾದ್. ಉಂದು ಐಟ ಯಾನ್ ಪಾತೆರಿಯೆ ಮಾತ, ಐನ್ ಪತ್ತೆರೋನಾಗ ಬಲ್ತುಂಡು ಅಂದ್. ಐಕ್ ಅಮ್ಮ ಕೇಂಡೆರಿಗೆ, ಎಂಕಲ್ನ ಪುಚ್ಚೆದ ಬೆಲ್ ಇತ್ತುನತ ಕೆಕ್ಕಲ್ಡ್, ಕೆಕ್ಕಲ್ಡ್ ಮಿನಿ ಬೆಲ್ ಇತ್ತುನ ಅಂದ್. ಐಕ್ ಅಂದಿಯ, ಒಂಜಿ ಮಣಿತ ಲೆಕ್ಕ ಕಟ್ಟದಿತ್ತುಂಡು, ಶೋಕ್ ಇತ್ತುಂಡು, ಬಾರಿ ಪೊರ್ಲು ಇತ್ತುಂಡು ಪೂರ ಪಂಡೆರಿಗೆ. ಅಂದ್, ಅವು ಪುಚ್ಚೆ ಬಾರಿ ಶೋಕ್ ಇತ್ತುಂಡು, ಮಸ್ತ್ ಗುಂಡು ಗುಂಡು. ಅವು ಯಾನೇ ಕೊನೈದಿನಿ. ಐನ್ ಕಿನ್ನಿ ಎಲ್ಯ ಬಾಲೆ ಇಪ್ಪುನಗನೆ ಐನ್ ಯಾನ್ ಕೊನೈದಿನಿ ಬಿಸಿ ರೋಡದ್ದು. ಅಂಚ ಐತ ಅಮ್ಮಲ ಅಂಚನೆ ಮಸ್ತ್ ಶೋಕು, ಉಂದು ಗುಂಡು ಗುಂಡಾದ್. ಅಂಚ ಉಂದುಲ ಮಸ್ತ್ ಶೋಕ್ ಇತ್ತುಂಡು. ಎಂಕಲ್ ಎನ್ನಿದಿತ್ತಿಂದಾದ ಪಂಡ, ಈ ಗಂಟೆ ಪುಚ್ಚನಕ್ಲು ಮಾತ ಇಲ್ಲು ಬುಡ್ದು ಪೋಪುಂಡತ, ಗುಡ್ಡೆ ಬರ್ತುಂಡು ಪನ್ಪೆರ್, ಅಂಚ ಪೋತುನಾದಿಪ್ಪು ಅಂದ್ ಎನ್ನಿದಿತ್ತ. ಐನ್ ಬೊಕ್ಕ ಆರ್ ಅಂಚ ಪನ್ನಗ ಅಮ್ಮಗ್ ಖುಷಿ ಅಂಡೆ. ಅಮ್ಮ ಪಂಡೆರಿಗೆ, ನನೊರ ಇಂಚಿ ಮಿನಿ ಬತ್ತನ ಪಲ್ಲೆ ಎಂಕ್ ಫೋನ್ ಮಂತುದು, ಯಾನ್ ಬತ್ತಲ ತೊಂದು ಪೋಪೆ ಅಂದ್. ಐಕ್ ಆರ್ ಪಂಡೆರಿಗೆ ಆವು ಉಂದು. ಅಂಚ ಅಮ್ಮ ಇಲ್ಲಡೆ ಬತ್ತದ ಮಾತ ಆದಾನಗ ಕೈತಲ್ ಇಲ್ಲಡ್ ಒಂಜಿ ಅಣ್ಣೆ ಉಲ್ಲೆರ್. ಆರ್ಡ ಇಂಚನೆ ಪಾತೆರ್ನಗ ಆರ್ ಪಂಡೆರಿಗೆ, ನಿಕಲ್ನ ಪುಚ್ಚೆ ಇಜ್ಜಿ ಎಂಕ್ ಗೊತ್ತಿಜ್ಜಾಂಡ್. ಮುರಣಿ ಅವಲೊಂಜಿ ಬಸ್ ಸ್ಟ್ಯಾಂಡ್ ದಲ್ಪ ಒಂಜಿ ಪುಚ್ಚೆ ರೋಡ್ ಸೈಡ್ ಆಕ್ಸಿಡೆಂಟ್ ಆದ್ ಸೈತಿತ್ತುಂಡು ಪಂಡೆರಿಗೆ. ಬೊಕ ಅಕಲೆ ಮಾತ ಅಲ್ಪ ಏರ ಸೇರ್ದ ಇಂದ್ ಎತ್ತಿನಿ ಪಂಡೆರಿಗೆ. ಉಂದು ಕಲ್ಲರ್ಲ ಸೇಮ್ ಎಂಕಲ್ನ ಕಲರ್, ಬ್ಲ್ಯಾಕ್ ಆ್ಯಂಡ್ ವೈಟ್ಗೆ ಪುಚ್ಚೆ. ಬೊಕ ಮಾತ ಪನೊಂದಿತ್ತೆರಿಗೆ, ಶೋಕು ಉಂಡತ ಪುಚ್ಚೆ ಅಂದ್ ಪೂರ ಪನೊಂದಿತ್ತೆರಿಗೆ. ಐಕ್ ಎಂಕ್ಲೆಗ್ ಆಪುನಿ ಅವ್ವೆ ಆದಿಪ್ಪು ಅಂದ್ ಎಂಕ್ಲೆಗ್ ಆಪುನಿ. ಪಂಡ ಅವು ಶೋಕ್ ಇತ್ತುಂಡು ಪುಚ್ಚೆ, ಮಲ್ಲಲ ಇತ್ತುಂಡು. ಪಂಡ ಐಕ್ ಪ್ರಾಯ ಆತಿಜಿ, ಐಕ್ 1.5 ವರ್ಷ ಆಯ್ನಿ ಖಾಲಿ. ಆಂಡ ಮಲ್ಲ ಪುಚ್ಚೆದ ಲೆಕ್ಕ ಇತ್ತುಂಡು ತೂಯೆರೆ. ಐಕ್ ಅಮ್ಮ ಕೇಂಡೆರಿಗೆ, ಐತ ಕೆಕ್ಕಲ್ಡ್ ಮಿನಿ ಬೆಲ್ ಕಟ್ಟದಿತ್ತುಂಡ ಅಂದ್. ಐಕ್ ಆರ್ ಪಂಡೆರಿಗೆ, ಅವು ಎಂಕ್ ಗೊತ್ತುಜ್ಜಿ, ಯಾನ್ ಕೇಂದ್ ತೂಪೆ ಅಂದ್ ಪಂತೇರಿಗೆ. ಅಂಚ ಆರ್ ಕೇಂದ್ ತೂಪೆ ಪಂತೇರು. ಅವ್ವೇಂದ್ ಇತ್ತುಂದು ಕನ್ಫರ್ಮ್ ಆಂಡ ಅವ್ವೆ. ಎಂಕ್ಲೆಗ್ ಒಂಜಿ 95% ಅವು ಎಂಕಲ್ನ ಪುಚ್ಚೆನೆ ಅಂದ್ ಆಪುಂಡು. ದಾಯೆ ಪಂಡ ಆಯೆ ಪೋಂಡ ಬರೊಂದಿತ್ತೆ, ಇಂಚ ಬರಂದೆ ಕುಲ್ದಿಜೆ. ಬೊಕ ಆಯೆ ದಾಯೆ ರೋಡು ಜತ್ತುದು ಪೋತೇಂದೇ ಗೊತ್ತಾವೊಂದಿಜ್ಜಿ. ರೋಡುಗು ಎಂಕಲ್ನ ಇಲ್ಲದ ಸ್ಟೆಪ್ ಜತ್ತುದೇ ಪೋಂದಿಜ್ಜಾಂಡ್, ಇಲ್ಲದ ಸುತ್ತಮುತ್ತನೆ ಮೂಲೆ ತಿರ್ಗೊಂದಿತ್ತೆ. ದಾಯೆ ಪೋತೆನ ಎಂಚಿನಂದೇ ಗೊತ್ತುಜ್ಜಿ. ಶನಿವಾರ ಇಜ್ಜಾಂಡ್ ಅತ್, ಶುಕ್ರವಾರ ರಾತ್ರಿ ಇತ್ತೆ. ಎಂಕ್ಲ ಅವ್ವೆ ಗೊಬ್ಬುದು ಮಾತ ಜೈದಿನಿ ಆಯನೊಟ್ಟಿಗೆ. ಏಪಲ ಅಂಚನೆ ಗೊಬ್ಬುದು ಜೆಪ್ಪುನಿ. ಆಯಗ್ ಗುಡ್ ನೈಟ್ ಪಂಡುದು ಆಯಗ್ ಒಂಜಿ ಎಲ್ಯ ಒಂಜಿ ಬೆಡ್ಶೀಟ್ ದಂಚಿನ ಉಂಡು, ಐನ್ ಮಾತ ಪೊದೆಪಾದ್ ಮಾತ ಜೆಪ್ಪುನಿ. ಆತ್ ಕೊಂಡಾಟ ಮನ್ಪುವ. ಆಯಲ್ನ ನೆತ್ತ ಒಂಜಿ ಹಾಸಿಗೆ ಉಂಡು, ಐತ ಮಿತ್ತೆ ಜೆಪ್ಪಾವುನಿ, ಅಂಚ ಮಾತ. ಅಂಚ ಮನದನಿ ಶನಿವಾರ ಕಾಂಡೆರ್ದ್ ಬೊಕ್ಕನೆ ಆಯೆ ಇಜ್ಜೆಗೆ. ಕಾಂಡೆ ಆತ್ ಗೋಷ್ಠಿ ಮಂತಿಜಿ ಬೇಲೆ ಪಿದಡ್ನ ನೆಟ್. ಬಯ್ಯಗ ಅಮ್ಮ ಬನ್ನಗ ಪಂಡಿರು, ಬೇಲೆಗ್ ಬನ್ನ ಪಂಡಿರು, ಬಿಲ್ಲು ತೋಜ್ಜೆಂದು. ಅಂಚ ಯಾನ್ ಪಂಡೆ, ನೆಕ್ಸ್ಟ್ ಡೇ ಬರು, ಅವು ನೆಕ್ಕ್ ದುಂಬುಲ ರಡ್ಡ್ ಸಲ ಅಂಚನೆ ಪೋದು ಬೈದುನ ತಾನ್. ಸಂಡೇ ಯಾನ್ ಆತುಂದುವೆ ಮಂತಿಜಿ. ಯಾನ್ ವ್ಲಾಗ್ಲ ಮಂತೊಂದಿತ್ತೆ ಮೂಲೆ ಕುಲೊಂದು. ಎಂಕ್ ಐತ ತರೆಕ್ಕೆ ಪೋತಿಜ ಆತ್. ಬರು ಬರು ಅಂದ್ ಎನ್ನಿನಿ ಆತಾ. ಎಂಚ ಆಪುಂಡು ಏರೆಗ್ ಗೊತ್ತಿತ್ತುಂಡ. ಬೊಕ್ಕ ಸೋಮವಾರ ಎಲ್ಲ ಬತ್ತಿಜಿ. ಅಪಗ ಡೌಟ್ ಆಂಡ್ ಎಂಕ್. ಯಾನ್ ಪಂಡೆ, ಅಮ್ಮ ಆಯೆ ಪೋತೆ ಆದಿಪ್ಪು, ನನ ಬರಯೆ ಅಂದ್ ಎನ್ನಿಯೆ. ಕೋಡೆ ಇಂಚ ವಿಷಯ ಅಂದ್ ಗೊತ್ತಾಂಡ್. ಅವು ಎಂಕಲ್ನೇ ಪುಚ್ಚೆನೆ ಎಂಕ್ಲೆಗ್ ಆಪುಂಡು. ದಾಯೆ ಪಂಡ ಆಯೆ ಇಂಚ ಪೋಯೆರೆ ಚಾನ್ಸ್ ಇಜ್ಜೆ. ಈತ್ ಬೇಗ ಪೋಂಡಲ ಬೈದುವೆ ಅಂದ್ ಆಪುಂಡು ಎಂಕ್. ಅವು ಎಂಕಲ್ನೇ ಪುಚ್ಚೆ ಅಂದ್ ಎಂಕ್ ಆಪುಂಡು. ಒಂಜಿ 95% ಅವು ಎಂಕಲ್ನೇ ಪುಚ್ಚೆ ಅಂದ್ ಆವೊಂದುಂಡು. ಮಸ್ತ್ ಬೇಜಾರ್ ಆವೊಂದುಂಡು. ಯಾನ್ ಕೋಡೆಲ ಸರಿ ಕಟ್ ವನಸ್ ಮಲ್ತಿಜಿ. ಎಂಕ್ ಆಫೀಸ್ ಕುಲೊಂದುಲ ಅವೇ ಎನ್ನುನಿ. ಪಂಡ ಐನ್ ಯಾನೆ ಕೊನೈದಿನಿಲ್ಲ, ಕಿನ್ನಿ ಎಲ್ಯ ಕಿನ್ನಿನಿ ಯಾನ್ ಕೊನೈದಿನಿ. ಅವು ಒಂಜಿ ಕಿನ್ನಿನ ಕೊನ ಐತೊಟ್ಟಿಗೆ ಬೇತೆ ಕಿನ್ನಿಲ್ಲ ಇತ್ತ ಅಪಗ, ಅಂದೇನ್ ಮಾತ್ರ ಯಾನ್ ಕೊನೈದಿನಿ. ಆಂಡಲ ಅವು ಒಂಜಿ ದಿನ ಬುಲ್ತುದುಜಿ. ಕೊನತಿನಾನಿ ಸಮೇತ ಶೋಕುಡು ಆರಾಮಡ್ ಜೈದಿನ. ಒಂಜಿ ಬುಲಿಪುನಿ ಆವಡ್ ದಾಲ ಇಜ್ಜಿ, ಐತ ಉಪದ್ರ ದಾಲ ಇಜ್ಜಿ. ಮಸ್ತ್ ಬುದ್ಧಿಲ ಇತ್ತುನ ಐಕ್ ಎಡ್ಡೆ. ಐನ್ ಎಂಕುಲು ಆತ್ ಕೊಂಡಾಟಡ್ ಆತ್ ಒಂಜಿ ಎಂಕುಲು ಪ್ರಾಣಿ ಲಕ ಐನ್ ತೂತಿಜ, ಒಂಜಿ ಎಲ್ಯ ಬಾಲೆದ ಲಕನೆ ಕೊಂಡಾಟ ಮಂತುದು ಮಸ್ತ್ ಮಸ್ತ್ ಮೋಕೆ ಕೊರ್ದು ಸಾಂಕುದಿತ್ತ. ಮಸ್ತ್ ಪಂಡ ಮಸ್ತ್. ಆಯಗ್ಲ ಅಂಚನೆ ಎಂಕಲ್ಡ ಮಸ್ತ್ ಮೋಕೆ. ಆಯೆಲ ಆಯಗ್ ಬಾರಿ ಕೊಂಡಾಟ ಆವೊಂದಿತ್ತುಂಡು. ಎಂಕುಲು ಆಯನ್ ಪತ್ತುನಗ ಪೂರ ಆಯನ ನೆಲಟುಂದು ಬುಡೊಂದಿತ್ತಿನಿ ಎಂಕುಲು ಕಮ್ಮಿ. ಫುಲ್ ಇಡೀ ದಿನ ದೆರ್ತೊಂದು ಅಂಚಿ ಇಂಚಿ ಕೊನೊವೊಂದು ಬಾಲೆದ ಲಕ ಜೆಪ್ಪಾವೊಂದು. ಆಯನ ವೀಡಿಯೋಸ್ ಮಾತ ಎಂಡ ಉಂಡು, ಎನ್ನ ಪರತ್ ಮೊಬೈಲ್ಡ್ ಉಂಡು ವೀಡಿಯೋಸ್ ಮಾತ. ಯಾನ್ ಯೂಟ್ಯೂಬ್ಗ್ಲ ಫಸ್ಟ್ ವೀಡಿಯೋ ಆಯನನೇ ಪಾಡ್ದಿನಿ. ಎಂಕ್ ಆತ್ ಮೋಕೆ ಆಯಡ. ಎಂಕ್ ಕೋಡೆಲ ಅಂಚನೆ, ಯಾನ್ ಸರಿಕಟ್ಟ್ ವನಸ್ ಮಂತಿಜಿ. ಅವ್ವೇ ಎನ್ನುನಿ, ಅವ್ವೇ ಟೆನ್ಷನ್. ರಾತ್ರಿ ಅಂತೂ ಕೋಡೆ ಮಸ್ತ್ ನೆನಪಾವೊಂದಿತ್ತು. ದಾಯೆ ಪಂಡ ಯಾನ್ ಬೇಲೆರ್ದ್ ಬನ್ನಗ ಎನ್ನ ಪಿರಾವೆ ಬಲ್ತೊಂದು ಬರ್ಪೆತ, ಫ್ರಿಜ್ ದಲ್ಪ ಉಂತುದು ಪೇರ್ ಪರ್ಪೆ. ವ್ಲಾಗ್ ಮಾತ ಯಾನ್ ಪಾಡ್ದೆ, ನಿಕ್ಲೆ ಗೊತ್ತಿಪ್ಪು. ಅಂಚ ಅವ್ವೇ ಎಣ್ಣೆ. ಬೊಕ ಆಯನ ಕೆಕ್ಕಿಲ್ಡ್ ಅವು ಬೆಲ್ಲುಲ ಕಟ್ಟುದವು ಸೌಂಡ್ ಆವೊಂದಿತ್ತುಂಡು ಆಯೆ ಅಂಚಿ ಇಂಚಿ ಪೋನಗ. ಅವ್ವೇ ಸೌಂಡ್ ಕೇನ್ನಕಲ ಮಸ್ತ್ ಬೇಜಾರಾವೊಂದುಂಡು ಎಂಕ್. ಬೊಕ ದಾದ ಮನ್ಪುನು, ದಾಲ ಮನ್ಪೆರೆ ಆಪುಜಿ. ಆಯೆನೆ ಮಿನಿ ಅವು ಸೈತುದಿನ ಪುಚ್ಚೆ ಆಯೆನೆ ಆದಿಪ್ಪುಂದು ಆಪುಂಡು. ಆಂಡ ಒಂಜಿ ಮಣ್ಣು ಮನ್ಪೆರೆ ಆಂಡಲ ಎಂಕ್ಲೆಗ್ ತಿಕ್ಕುದು ಅಂದ್ ಆಪುನಿ. ಯಾನ್ ಏತ್ ಪರಕೆ ಪಂತಿನ ಲಾಸ್ಟ್ ಟೈಮ್ ಲಂಚನೆ, ಆಯೆ ಪೋದಿಪ್ಪುನಗ ಯಾನ್ ಅಜ್ಜಗ್ ಮಾತ ಪರಕೆ ಪಂಡುದು ಎಂಕ್ ಒಂಜಿ ನಿಮಿಷ ಇಜ್ಜಿನ ಎಂಕ್ ನೆತ್ತಲಕ ಆವೊಂದಿತ್ತು. ಈ ಸರ್ತಿ ಲಂಚನೆ ಪರಕೆ ಮಾತ ಪಂದಿತ್ತೆ. ಅಟ್ಲೀಸ್ಟ್ ಆಯೆ ಬತ್ತಿಜಿನ ಆಯೆ ಓಲುಲ್ಲೆ, ಎಂಚಿನ ಆತುಂಡು ಗೊತ್ತಾವಡ್ ಆಂಡಲ ಪಂದಿತ್ತೆ. ಅಂಚನೆ ಕೋಡೆ ವಿಷಯ ಗೊತ್ತಾಂಡ್, ಅವ್ವೇ ಆದಿಪ್ಪು. ಅಂಚ ಮಸ್ತ್ ಬೇಜಾರು. ಅವು ನನ ಒಂತೆ ಸಮಯ ಇಪ್ಪುಂಡು, ಒಂತೆ ಸಮಯ ಅಂದ ಗೊತ್ತುಜ್ಜಿ. ಆಂಡ ಎಂಕ್ ಯಾನ್ ಆಯನ್ ಹಚ್ಚೊನ್ನಾತ್ ಒವು ಪುಚ್ಚೆನ್ಲ ಹಚ್ಚೊಂದಿಜ್ಜಿ. ಪಂಡ ನೆಕ್ಕ್ ದುಂಬುಲ ಪುಚ್ಚೆ ಇತ್ತು ಎಂಕ್ಲೆಲ್ಲಾಡ್, ಐನ್ ಮಾತ ಯಾನ್ ಆತ್ ಉಂದು ಹಚ್ಚೊಂದಿಜ್ಜಾಂಡ್. ಅವು ಮಾತ ತೀರ್ದ್ ಪೋನಗ ಎಂಕ್ ಆತ್ ಬೇಜಾರಾತುಂಡು, ಮಸ್ತ್ ಆತಿಜಿ. ಬೊಕ್ಕ ನಾಯಿಡನೆ ಎಂಕ್ ಮಸ್ತ್ ಮೋಕೆ ಇತ್ತಿನಿ ದುಂಪುರ. ಈ ಪುಚ್ಚೆನ್ ಯಾನ್ ಏಪ ಕೊನತೆನ, ಎಂಕ್ ನಾಯಿಡ ಇತ್ತಿನ ಮೋಕೆ ಪೋದು ಪುಚ್ಚೆ ಪಂಡ ಎನ್ನ ಜೀವ ಆದ್ ಪೋದಿತ್ತುಂಡು. ಮಸ್ತ್ ಪಂಡ ಮಸ್ತ್. ಐನ್ ಯಾನ್ ಪಂಡುದು ಪಂಡುದು ಪನೆರೆ ಎಂಕ್ ಆಪ್ ಇಂಚ ವರ್ಡ್ಸ್ ಪನೆರೆ ಆಪುಜಿ. ಎಂಕ್ ಆತ್ ಆತ್ ಮೋಕೆ ಮಂತೊಂದಿತ್ತೆ. ದಾದ ಮನ್ಪುನಿ, ಮಾತ ಪನ್ಪೆರ್ ನನೊಂಜಿ ಪುಚ್ಚೆದ ಕಿನ್ನಿ ಕೊನ, ಅವು ನನ ಒಂತೆ ದಿನ ಮರತ್ ಪೋಪುಂಡು. ಆಂಡ ಆಯೆಗಿತ್ತಿನ ಅಂಚಿನ ಬುದ್ಧಿ, ಆಯೆಗಿತ್ತಿನ ಅಂಚಿನ ಮೋಕೆ ನನ ಬರ್ಪುನ, ನನ ಕೊನತ್ತುಂಡಲ ಆ ಪುಚ್ಚೆಗ್ ಇಪ್ಪುನ ಗೊತ್ತುಜ್ಜಿ. ಅವೊಂಜಿ ಮೆಮೊರೀಸ್ ಒಂದು ಇಪ್ಪುನತ. ಅಂಚ ಮೊಬೈಲ್ಡ್ ಮಾತ ಆಯನ ಫೋಟೋ ವೀಡಿಯೋಸ್ ಮಾತ ತೂನಗ ಮಸ್ತ್ ಬೇಜಾರಾಪುಂಡು. ಅಂಚ ನಿಕ್ಲೆಡ ಒಂಜಿ ವಿಷಯ ಒಂಜಿ ಶೇರ್ ಮನ್ಪುಗ ಅಂದ್ ಅಂಚ ವ್ಲಾಗ್ ಸ್ಟಾರ್ಟ್ ಮಂತೀನಿ. ಓಕೆ ಗೈಸ್, ನನ್ನ ಬಯ್ಯಗ್ ತಿಕ್ಕುವ. ಎಂಕ್ ಬೇಲೆಗ್ ನನ್ನ ಪೊರ್ತಾಂಡ್. ನನ್ನ ಚಾ ಪರ್ದೆ ಯಾನ್ ಬೇಲೆಗ್ ಪೋಡು. ಬಾಯ್, ಬೊಕ್ಕ ತಿಕ್ಕುವ ಯಾನ್ ಬಯ್ಯಗ್. ಗೈಸ್, ಯಾನ್ ಬೇಲೆರ್ದು ಬತ್ತಿನ ಆತ್ರ ಇತ್ತೆ. ಬೇಲೆರ್ದು ಬತ್ತದು ಇತ್ತೆ ಚೂರು ಮಾರ್ನಿಂಗ್ ಚೂರು ಡ್ರೆಸ್ ವಾಶ್ ಮಂತ್ ಪಾಡ್ದೆ ಮಿತ್ತು, ಅಂಚ ಕನಯರ ಬತ್ತೀನಿ ಯಾನ್. ಅಮ್ಮ ಬೇಲೆ ಪೋತೇರು ಬರೋಡಾತ್ರೆ. ಅಂಚ ಯಾನ್ಲ ಇತ್ತೆ ಬತ್ತಿನ ಆತ್ರೆ ಜಸ್ಟ್. ಬತ್ತದು ಮೋಂದೆಕ್ಕದು ಇತ್ತೆ ಚೂರು ಅವೇ ಕುಂಟು ಕೊನೊಕ, ಕತ್ತಲೆ ಒಂದು ಬತ್ತನತ, ಕುಂಟು ಕೊನೊಕ ಅಂತ ಬತ್ತೀನಿ. ಎಂಕ್ ಆಫೀಸ್ ಇಡ್ಲ ಇಡೀ ದಿನ ಮೂಡೆ ಇಜ್ಜಿ ದಾದನ. ಎಂಕ್ ಪುಚ್ಚೆದನೇ ನಿನಗೆ ದಾದನ ಗೊತ್ತುಜ್ಜಿ, ಮಸ್ತ್ ಹಚ್ಚೊಂದಿತ್ತೆ ಏನು ಇಲ್ಲಡೆ ಪೊಗ್ಗಿರೇನೆ ಆಪುಜಿ. ಬೇಲೆರ್ದು ಬನ್ನಗ ಆಯೆ ಬಲ್ತೊಂದು ಬರೊಂದಿತ್ತಿನನೇ ಉಂಡು ಪಿರವುಡು. ಆಯ್ನ ಆ ಬೆಲ್ ಕಟ್ಟದಿತ್ತ ಒಂಜಿ ಕೆಕ್ಕಲು, ಐತ ಸೌಂಡೆ ಕೇನ್ಲಕ್ಕ ಆಪುಂಡು ಮಸ್ತ್. ಪಂಡ ಎಂಕ್ ಈತ್ನೇಟ ಒಂಜಿ ದ ಪ್ರಾಣಿಲು ಇಂಚ ಆನಗ ಇಲ್ಲದ ಇಂಚ ಆತಿಜಿ. ಮೆನನೆ ಫಸ್ಟ್ ಟೈಮ್ ಎಂಕ್. ಎಂಕ್ ದಾದನ ಆಯ್ನ ಎಣ್ಣಿನ ಐನ್ ಎಣ್ಣಿನ ಆಯ್ನ ಎಣ್ಣೆರೆ ಬಲ್ಲಿ ನಿನ್ನುನಿ. ಎಣ್ಣಿನಾಗ ಎಣ್ಣಿನಾಗ ಎಂಕ್ ಕಣ್ಣು ನೀರೇ ಬರೋದುಂಡು, ಅಂಚ ಒಂದುಂಡು. ಮಸ್ತ್ ಪಂಡ ಮಸ್ತ್ ಬೇಜಾರಾವೊಂದುಂಡು. ಅವ್ಲ ಆಕ್ಸಿಡೆಂಟ್ ಆತನ ಗೊತ್ತಾದ್ ಮಸ್ತ್ ಬೇಜಾರಾವೊಂದುಂಡು. ಆ ಇಂಚ ಇಲ್ಲು ಬುಡ್ದು ಓಡಾಂಡ್ಲ ಪೋತುನಂಡಲ ಮಲ್ಲೆ ಇಜ್ಜಾಂಡ್. ಆಂಡ ಈ ಪಾಪ ಆಯಗ್ ಪ್ರಾಯ ಆತಿಜಿ, ಆಯಗ್ 1.5 ವರ್ಷ ಆಯ್ನಿ ಖಾಲಿ. ಆಯೆ ತೂಯೆರೆ ಮಾತ್ರ ಚೂರು ಗುಂಡು ಗುಂಡಾದ್ ತೋರ ತೋರ ಉಲ್ಲೆ. ದಾಯೆ ಪಂಡ ಆಯನ ಅಮ್ಮಲ ಅಂಚನೆ ಇತ್ತೀನಿ. ಮಾತೆರ್ಲ ಪನೊಂದಿತ್ತೆರ್ ಮುಲ್ಪ ಶೋಕುದ ಪುಚ್ಚೆ ನಿಕಲ್ನ ಅಂದ್. ಪಂಡ ಆಯೆ ಜಮೇರಿ ಪುಚ್ಚೆತ್ ಒವ್ವೆ ಬ್ರೀಡ್ದ ಪುಚ್ಚೆ ಇತ್ತೆ, ನಾರ್ಮಲ್ ಪುಚ್ಚೆ. ಆಂಡಲ ಒಂಜಿ ತೂಯೆರೆ ಏತ್ ಶೋಕಿತ್ತೆ. ನಿಕಲ್ ತೂದಿಪ್ಪರ ಆಯ್ನ ವೀಡಿಯೋಸ್ ಮಾತ, ನನಲ ಉಂಡು ಎನ್ನ ಮೊಬೈಲ್ಡ್, ಯಾನ್ ಪಾಡ್ದಿಜ್ಜಿ ಕೆಲವುತ. ಅಂಚ ಮಸ್ತ್ ನೆನಪಾಪುಂಡು. ಉರು ಉರು ಆಪುಂಡು. ಇಲ್ಲಡೆ ಪೊಗ್ಗೆರ್ನೆ ಆಪುಜಿ ಎಂಕ್ ಸತ್ಯ ಪನೊಡಾಂಡ. ಅವು ಯಾನ್ ಎಂಚ ಪನ್ಪುನೆಂದ್ ಗೊತ್ತಾಪುಜಿ ನಿಕ್ಲೆಗ್. ಅವು ಒಂಜಿ ಪುಚ್ಚೆ ಸೈತಿನೇಕ್ ಈ ತಿಂಬಲುಂದು ಮನ್ಪೊಡಾಂದ್. ಆಂಡ ಅವು ಏರೆಗ್ ಮಾತ ಪ್ರಾಣಿದ ಪ್ರಾಣಿಡ ಇಷ್ಟ ಇಪ್ಪುಂಡು, ಮಸ್ತ್ ಮೋಕೆ ಮಂತೊಂದಿಪ್ಪೆರ್, ಅಕ್ಲೆಗ್ ಗೊತ್ತಾಪುಂಡು ಐತ ಪೇನ್ ಎಂಚಿನ. ನಿಕ್ಲೆಗ್ಲ ಏರೆಗಾಂಡ ಇಂಚ ಎಕ್ಸ್ಪೀರಿಯನ್ಸ್ ಆತನ ಪನ್ಲೆ. ಎಂಕೊಂದು ನನ್ನ ಸದ್ಯಗಂತೂ ಈ ಬೇಜಾರು ಪೋವಂದು. ಬೇತೆ ಪುಚ್ಚೆದ ಕಿನ್ನಿ ಕೊನವೊಲಿ, ಕೊನತುಂಡಲ. ಆಂಡ ಆಯನ ನೆನಪು ಅಂಚನೆ ಉಂಡು ಎಂಕ್. ಅವು ಪೋಯೆರೆ ಸಾಧ್ಯನೇ ಇಜ್ಜಿ. ಆಯೆ ಮಂತೊಂದಿತ್ತಿನ ಇಲ್ಲೇ ಜೋಕುಲ್ಲಕ ಜೆತ್ತೊಂದಿತ್ತಿನ ಸ್ಟೈಲ್ ಆಯನ ಪೂರ ನೆನಪಾಪುಂಡು ಎಂಕ್, ಪೂರ ನೆನಪಾಪುಂಡು. ಇತ್ತೆ ಬಯ್ಯ ಒಂದು ಬನ್ನಗ ಜಾಸ್ತಿ, ಪಗೆಲ್ಡಾಂಡಲ ಅಂಚಿಂಚಿ ಪೋಂದಿಪ್ಪೆತ, ಬಯ್ಯನಾಗ ಇಲ್ಲಡೆ ಬರ್ಪೇತ. ಫುಲ್ ಅವ್ವೆ ಎಂಕ್ ಕೋಡೆ ರಾತ್ರಿ ನಿದ್ರೆಲ ಬೈಜಿ. ಅವು ದಾದ ಪಂಡ ಬಯ್ಯಗ್ ಬತ್ತದಾಯ್ಕ ಆಕ್ಸಿಡೆಂಟ್ ಆತನಿಗೆ ಪುಚ್ಚೆಗ್ ಉಂದು ಮಾತ ನ್ಯೂಸ್ ಅಮ್ಮ ಪಂಡ ವಿಷಯ ಕೇಂಡೆ. ಇದು ಬುಕ್ ಎಂಕ್ ತರೆನೇ ಸರಿ ಇಜ್ಜಿ, ಫುಲ್ ಉಂದಾತನ. ಅಂಚ ಎಂಕ್ ವ್ಲಾಗ್ ಮನ್ಪೆಲ್ಲ ಮನಸ್ಸಿಜ್ಜಿ, ದಾದ ಮನಸ್ಸೇ ಇಜ್ಜಿ ಎಂಕಿನಿ. ಎಂಕ್ ನನ ಚೂರು ಬೇಲೆ ಆಯರುಂಡು ಇಲ್ಲಡ. ಅಮ್ಮ ಲೆಜ್ಜೆರತ, ಬೇಲೆ ಪೋತಿರತ, ಅಂಚ ಚೂರು ಬೇಲೆ ಆಯರುಂಡು. ನನ ಎಂಕ್ ವ್ಲಾಗ್ ಕಂಟಿನ್ಯೂ ಮನ್ಪೆರ ಆಪುಜಿ ಡೌಟ್. ಯಾನ್ ಇನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲ. ಎನ್ನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತು, ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಏಪಲ್ಲ ನಿಕ್ಲ ಸಪೋರ್ಟಿಂಗ್ ಎನ್ನ ಮಿತ್ ಇಂಚನೆ ಇಪ್ಪಡ್. Thank you so much.